ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಹಾಯ್ ഇനിയാണ് ದಾದಪ್ಪನೋಡೊಂದಿಲ್ಲ ಪನ್ನುಂಟ ಕೆಲವೇರ್ಕೇನೊಂದಿಲ್ಲಾರೆ ಇನ್ನ ಸಾರಿ ಜ್ಯುವೆಲ್ಲರೀಸ್ ಒಂಜಿ ಲಾಗ್ ಮಲ್ಪುಲೆ ಉಂದು. ಓಕೆ ಮಲ್ಪುಗ ನೇರಲೆ ಪರಂದು ಬಲೆ ಮಸ್ತ್ ಬೂರ್ದುಂಡು ನೇರಲೆ ಪರಂದು ಪೋಯರಪ್ಪುಜಿ ಜಾರುಂಡು ಅಲ್ಪ. ಮಸ್ತ್ ಚೀಪಂಡ ತಿನ್ಲು ಚೀಪಂಡ ಅಂಚ ಬರ್ಪುಜಿ ಮಿತ್ತು ಬತ್ತೋಡಿ ಇರು ತಿರ್ತು ಬತ್ತು ನತ್ತು ಮಿತ್ತು ತೋಚ್ಬೋಡು ಇಂಚ ಅಪ್ಪ ತೋಜುಂಡಕ್ಲಿ ಪನ್ಲೆ ತಿನ್ನು ತಿನ್ನು ಚೀಪಂಡು ಬಸ ಬೂರ್ಜಿನ ಬೂರ್ಜಿನ ಚೀಪತನು ಮರಂತಿಕ ತಿನ್ಪೂರ ಎಲೆಲ್ಲ ಮಲಮಲ್ಲುಂಡು ಬಾರಿ ಚೋಕುಂಡು నేలల పరందు చీపండి పాప చీపండి తొమ్మర నీరు ఉందా ಇಣಿ ಅಂಚಾಕ ಬಜಿಲು ಮಲ್ದೀನಿ ನಾರ್ಮಲ್ ಆ್ಯಪಲ ಮಲ್ಪುನ ಅಂಚೇನೆ ಬೆಲ್ಲ ನೀರುಳ್ಳಿ ಕಾಯಿ ಮುಂಚಿ ತಾರಾಯಿ ಬಾರ್ದು ಚೂರು ಉಪ್ಪು ಬಾರ್ದು ಬಲೆ ತಿಂಕ ಬುತ್ತಾಯಿ ತೆತ್ತಿ ಅಮ್ಮ ಏನ್ ನಾಯಿ ಏನ್ ಬೂಟು ಕುಕ್ಕುಗಾಲಿ ಅಮ್ಮನ ಅಮ್ಮ ಬಚ್ಚುಂಟುಲೆ
ಇನ್ನ ತಿನ್ನು ಫಸ್ಟ್. ಇನ್ನ ತಿಂಪೆ. ಇನಿ ನಾನು ಲಾಗ್ ಬಂದಾಗ ಮಸ್ತ್ ಲೇಟ್ ಅನ್ನದೆ ಪಂಡಂಚೂರು ಬಿಸಿ ಇತ್ತೆ ಅಂಚ ಇತ್ತೆ ಎಡಿಟ್ ಮಲ್ತದು ನಾನಾ ಪಾಡೋಡಿ ನಾನು. ಓಕೆ ದಯಮಲ್ತು ಏರ್ಲ ಬೇಜಾರು ಮಲ್ಪೊಚ್ಚಿ ಬೊಕ್ಕ ಕೋಪಲ ಮಲ್ಪೊಚ್ಚಿ ಎಲ್ಲದ ಲಾಗ್ ಇಜಿಂದ ಎಲ್ಲ ಅಂಜಿ ದ ಲಾಗ್ಡ್ ಯಾನು ನಿಕಲ್ನ ಕಮೆಂಟ್ಗೆ ಆನ್ಸರ್ ಕೊರ್ಪೆ. ಓಕೆ ಮಸ್ತ್ ಜನ ಕಮೆಂಟ್ ಮಲ್ತಿದ್ದಾರೆ. ಕಮೆಂಟ್ಗೆ ಆನ್ಸರ್ ಯಾನ್ ಮಾತ್ರ ರೀಪ್ಲೈ ಮಲ್ತೊಂದುಲ್ಲೆ ಆಂಡಲ್ಲ ಕೆಲವು ನಡು ಕೆಲವರೇನು ಬಿಡ್ತಾ ಇದೆ ಪಂಡ ಟಫ್ ಕ್ವಶನ್ಗೆ ಒಂಚೂರು ಟಫ್ ಅದು ನಾವು ಉತ್ತರ ಕೊಡೋಣ ಅಂಚ ಕಮೆಂಟ್ ಮಲ್ತದ್ಜಿ ಕೆಲವರಿಗೆ ಅಂಚ ಎಳೆಯ ಕಮೆಂಟಿಗೆ ಎಳೆಯ ಆನ್ಸರ್. ಓಕೆ ತೂಕ ಎಲ್ಲ ಟ್ರೈ ಮಲ್ಪುಗ ಆಂಡ ಇಂಜಿನೆಲ್ಲ ಅಂಜಿ ಓಕೆ ದೇ ಪಂಡ ಜೋಕ್ಲೆಗ್ ಶಾಲಾ ಸ್ಟಾರ್ಟ್ ಆಪ್ ನಾನು ಐಕೋಸ್ಕರ ಒಂಚೂರು ಬಿಸಿ ಇಲ್ಲ ಓಕೆ ಓಕೆ ಇನ್ನಿತ ಲಾಗ್ ನಿಕ್ಲೆಗೆ ಎಂಚೆತ್ತುಂಡು ಪಲ್ಲೆ ಪಂಡ ಒಂದು ಆಲಜ್ಜಿ ಜಸ್ಟ್ ಒಂಜಿ ಡೈಲಿ ನಡಪುನಂಚಿನ ಇಲ್ಲದಲ್ಲ ಇದ ಒಂಜಿ ಕುಕ್ಕಿಂಗ್ ಲಾಗ್ ಆತೆ ಒಕ್ಕದ ಆಲಜ್ಜಿ ಒಕ್ಕ ಒಂಚೂರು ಅಂಜಿ ಪೋತಿನ ಆತೆ ಒಕ್ಕದ ಆಲಜ್ಜಿ ಚೂರು ಬಿಸಿ ಇತ್ತೆ ನನ್ನ ಜೋಕ್ಲೆಗೆ ಶಾಲೆ ಸ್ಟಾರ್ಟ್ ಆಪ್ನತೆ ನಮಗೆ ಪಸತ್ತು ನಾನು LKGಗೆ ಪಾಡ್ದುಂಡು ಅಂಚ ನನ್ನತ್ತೆ ಆ್ಯಪ ಸ್ಟಾರ್ಟ್ June 1 ಪಂತೇರು. June 1 ಸಾಟರ್ಡೆ ಬರ್ಪುನತೆ ಅಂಚ ಸಂಡೇ ಮಂಡೇ ಉಪ್ಪು. ಓಕೆ ತೂಕ ದಾಲ ರಿಪ್ಲೈ ಒಯ್ದಿಜಿ ಸ್ಕೂಲೂರ್ದು ತೂಕ ಅಂಚೂರು ಬಿಸಿ. ಓಕೆ ಬೇಜಾರು ಮಲ್ಪೊಚ್ಚಿ ತೂಕ ಟೇಕ್ ಕೇರ್ ಬಾಯ್. ಮಾತಿರಲ್ಲ ಲೈಕ್ ಮಲ್ಪುಲೆ ಮಸ್ತ್ ಜನ ತೂಪಿನಿ ಬುಡ್ಪಿನ ಲೈಕ್ ಮಲ್ಪುಲೆ ಶೇರ್ ಪೂರ ಮಲ್ತೊಂದುಪ್ಲೆ ನಿಕಲ್ನ ಫ್ರೆಂಡ್ಸ್ ನಕ್ಲೆ ಪೂರ. ಓಕೆ ಬೊಕ್ಕ ನಿಕಲ್ನ ದಾಲ ಮಿನಿ ಸಜೆಷನ್ ಇತ್ತುಂಡೆ ಎಂಕ್ ಪನ್ಲೆ ಎಂಚಿನ ಅಲ್ಪೊಡು ದಾದನ್ನೆಲ್ಲ ಒಂಜಿ ಎಂಕೊಂಜಿ ಕಮೆಂಟ್ ಪನ್ಲೆ ದಾದ ಮಲ್ಪೊಡು ಯಾನು ಅಂದು ದಾಲ ಎಂಕ್ ತಿಕ್ಕೊಂದಿಜ್ಜಿ ದಾದ ಮಲ್ಪು ಗೊತ್ತಾಬುಜಿ. ಓಕೆ ಎಲ್ಲಿ ಲಾಗ್ ಮಲ್ತಂದಿಲ್ಲ ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಅತ್ತೆ ಬೊಕ್ಕದಾಲಜಿ ನಿಕಲ ಆಶೀರ್ವಾದ ನಿಕಲ ಮೋಕೆ ನಿಕಲ ಸಪೋರ್ಟು ಈ ತಿತ್ತುಂಡೆ ಯಾವ ನಿಕಲ್ ಪಿರಾವ್ಡು ಉಳ್ಳಾರಂದು ಎಂಕೊಂಜಿ ಧೈರ್ಯ ಆತೆ. ಓಕೆ ಬಾಯ್ ಮೋಕೆ ಮಲ್ಪಲೆ ಮಾತೆಲ್ಲ ಬೊಕ್ಕ ಸಬ್ಸ್ಕ್ರೈಬರ್ ಏರ್ ಪೂರ ಆತುಜೇರು ಬೇಗ ಆಲೆ ಸಬ್ಸ್ಕ್ರೈಬರ್. ಓಕೆ ನನದ ಪೂರ ಲಾಗು ನಿಕ್ಲೆಗ್ ಸೂಪರ್ ಆಯ್ನ ಲಾಗ್ ಯಾನ್ ನಿಕ್ಲೆಗ್ ತೋಚ್ಪ ಒಂದು ಸಾರಿ ದಾದ ಬಂದ್ಬಿನೇಗೆ ಲಾಗ್ ಪಾಡುವೆ. ಓಕೆ ಬಾಯ್ ಟೇಕ್ ಕೇರ್ ಗುಡ್ ನೈಟ್.